ಮಾತೆರೆಗಳ ಸೊಲ್ಮೆಲು ಬಂದಲೆ ಒಯ್ಲ ನೀರದ ಎರ್ಕಗು ಸುರುಕುಗು ಸಿರ್ಕಂದೆ ಮುರ್ಕಂದೆ ಏರು ನೀಂದುದು ಬರ್ಪೆರ ಅಕುಲಿ ನಿಜವಾಯಿನ ಸಾಧನೆನ್ ಮಲ್ಪರ ಸಾಧ್ಯ ಅಂದು ಪನ್ಪೆರು ದೇಪಂಡ ನರಮನ್ಯನ ಬದುಕೆ ಅಂಚ ಒಯ್ಲ ನೀರಿದಂಚ ಬೆತೆ ಬೇತೆ ಸಮಸ್ಯೆಲು ಬೆತೆ ಬೇತೆ ತೊಂದರೆಲು ಪೊರ್ತುಗು ಬರೊಂದೆ ಅಪ್ಪುಂಡು ಅವೆನ್ ಪೂರ ತಿಗಲೆ ಕೊರ್ದು ಏರು ನೀಂದುವೆರ ಅಕುಲು ಮಾತ್ರ ನಿಜವಾಯಿನ ಬದುಕದ ಗೆಲ್ಮನದ ಗುರಿ ಮುಟ್ಟರೆ ಸಾಧ್ಯ ಉಂಡು ಆ ಕೋಡಿ ಎತ್ತರೆ ಸಾಧ್ಯ ಉಂಡು ಪಂಪಿನವು ತೆರಿದಿನ ಕುಲ್ಪಂತಿನ ಪಾತ್ರ ನರಮನೆ ಅದು ಪುಟ್ಟದು ಬರಡುಂದಾನೆ ಆತು ಸುಲಭ ಜಿಯತೋ ಪೂರ್ವ ಜನ್ಮ ಮಲ್ದಿನ ಚಿತ್ತನ ಎಡ್ಡೆಪ್ಪದ ಗುಣಕುಲಿತನಂದನ ಮಾತ್ರ ನರಮಾನ್ಯಾದ ಆ ದೇವಿರ ಭೂಮಿದ ಮಿತ್ತನಂಕ ಜನ್ಮ ಕೊರಪೆರಿಗೆ ಅಂಚೆ ನರಮಾನ್ಯಾದ ಪುಟ್ಟಿನೇರ್ದು ಬೊಕ್ಕ ಪುಟ್ಟಿನೇರ್ದು ಸೈಪಿನ ಮಟ್ಟ ಕಾಲಿ ತಿಂದುದು ಜೆತ್ತಂಡ ಯಾವುಜಿ ಬೆದೆ ಬೇತೆ ನಮ್ಮನೆಡು ಚಾತುರ್ಪುಲೆನ ದೇವರು ಕೊರ್ದುಪ್ಪೇರು ಅವಿನ ಗಲಸದು ಸಾಧನೆ ಮಲ್ಪೋಡು ಬದುಕದ ಸಾರ್ಥಕತೆಯನ್ನು ತೋಡು ಬಂದು ತೆರಿದಿನ ಕುಲ್ಪಂತಿನ ಪಾತ್ರ ಅಂಚ ಒಂಜಾತ್ ಚಾತುರ್ಪುಲೆನ ತೋಜಾದು ಸಾಧನೆ ಮಲ್ದಿನ ಕಲೆ ನಿಕಲ ದುಂಬದಿ ಕಡು ಪೊಲಬ್ ಮಲ್ ಮುಚ್ಚಿತನ ಲೇಸು ನಮ್ಮ ಟಿವಿದ ಚಾತುರ್ಪು ಪಂಪಿನ ಈ ಲೇಸು ಗುಂಚಿಲ್ ಇನಿತ್ತ ಈ ಚಾತುರ್ಪು ಪಂಪಿನ ಲೇಸದ ಈ ಎಗ್ಗೆಗ್ಲ ನಿಕಲಿನ ಮಾತಿರಲ್ಲ ಮೋಕೆದ ಓಡಾಡಿ ಎದುಕೊಂದೊಂದಿಲ್ಲ ಅದರಲ್ಲಿ ಇನ್ನೊಂಜಿ ವಿಶೇಷವಾಯಿನ ಸಾಧಕೆಲೆರು ಪ್ರಾಯ ತುಂಡ ಮಲ್ಲ ಪ್ರಾಯದ ಲತ್ತು ಜವನೆ ತೆಗುಲು ಮೀಸದ ಲತ್ತು ಜವನೆ ನನ್ನ ಮಲ್ದಿನ ಸಾಧನೆ ಮುಟುದಿನ ಎತ್ತರ ಮಿತ್ತರ ಬಾರಿ ಮಲ್ಲ ಉಂಡು ಬಂದಲೆ ಸಾಧನೆ ಮಲ್ಪೊಡ್ಡ ಇಂಚಿತ್ತಿನೇ ಕಲಾಂದುಲದರ ಬೊರ್ಚಿ ಇಂಚಿತ್ತಿನೇ ಗೊಬ್ಬುಂದುಲದಲ ಬೊರ್ಚಿ ಉವೇ ಕ್ಷೇತ್ರವನ್ನು ಪಾತೊಂಡಲ್ಲ ಅಲ್ಪ ಬಾರಿ ಎತ್ತರ ಗುಪ್ಪರ ಸಾಧ್ಯ ಉಂಡು ಅಂಚತ್ರ ಇನಿತ್ತ ಈ ಸಾಧಕೆ ಪಾತೊಂದಿನ ಆಯ್ಕೆ ಮಲ್ದಿನ ಅಜತ್ತಿನ ಕ್ಷೇತ್ರ ಒಂದು ಬಂಡ ಬೈಕ್ ಬೈಕ್ಡ್ ಕೆಲವರಿಗೆ ಬಾರಿ ಮರಳು ಉಪ್ಪುಂಡು ಬೈಕನ್ನು ಬಾರಿ ಬೀಸೋಡು ಗಿಡಪ್ಪನೊಪ್ಪರೆ ಅತ್ತಂದಂಡ ಕುತ್ತಗೊಂಡೆ ಮಲ್ತದು ವೀಲಿಂಗ್ ನಮ್ಮ ದಾದ ಪನ್ಪ ಅಂಚಪುರ ಮಲ್ಪರ ಐತ ಒಟ್ಟುಗ್ಲ ಬೈಕ್ಡ್ಲ ಬೆತೆ ಬೆತೆ ನಮ್ಮನೆದ ಪಂಥುಲುಂಡು ಬೈಕ್ ರೇಸ್ ನಮ್ಮ ಪನ್ಪ ಐಟ್ ಸರ್ಕ್ಯೂಟ್ ರೇಸ್ ಪನ್ಪಿನ ಒಂಜಿ ಕ್ಷೇತ್ರುಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಭಾರತ ದೇಶ ನಮ್ಮ ಪ್ರತಿನಿಧಿಸಿನ ನಮ್ಮ ತುಳುನಾಡದವರಿ ಜವಣೆ ಅನೀಶ್ ಡಿ ಶೆಟ್ಟಿ ಅನೀಶ್ ದಾಮೋದರ್ ಶೆಟ್ಟಿ ನಮ್ಮೊಟ್ಟುಗಲೇರು ಅರೆ ನಿಕಲ ಮಾತೆರ ಪರ್ವದ ನಮ್ಮಟ್ಟು ಇದು ಇಡೀ ಕೂಟದ ಪರ್ವದ ಮೋಕೆದ ಉಡಾಳಿ ಎತ್ಕೊಂಡಲ್ಲ ಅನೀಶರ ಬಾರಿ ವಿಶೇಷವಾದ ಆಸಕ್ತಿ ಇರ್ನ ದಾಯಿಗೆ ಬೈಕ್ ನೀರು ಆಯ್ಕೆ ಮಾಡ್ತಾರೆ ಎಲ್ಲೆರ್ದುಂಚಿ ಕಾರು ಬೈಕ್ ನನ್ನ ಮಾತ ಬಾರಿ ಇಷ್ಟ ಇತ್ತುಂಡು ಸೊ ಅವು ಆಯ್ನ ನೆಟ್ಟಿರ್ದು ಹುಬ್ಳಿಡ್ ಪುಟ್ಟದ್ ಅಂತಾನೆ ನಾನು ಸೊ ಅಲ್ಪಲ ಬೈಕ್ದ ಮತ ಏತ್ಲ ಕ್ರೇಜ್ ಇತ್ತುಂಡು ಅಂಚ ಕಾಲೇಜ್ ಸೀನಿಯರ್ಸ್ ನಕ್ಲು ಸ್ಕೂಲ್ದ ಸೀನಿಯರ್ಸ್ ನಕ್ಲು ಮತ ತೂದು ಐತ ಮಿತ್ ಇಂಟ್ರೆಸ್ಟ್ ಬರ್ತೇನೆ ನೇರ ಬಗೆಟ್ ಕುಡೊಂದು ಸಂಗತಿ ಅನ್ಪನೋಡಾತಂಡು ಇನ್ನೇ ಸಾಧನೆ ಅರ್ಮಲ್ದಿನ ಬೇತೆಪ್ಪರು ಅಂಡ್ ಅರ್ ಪುಟ್ಟುದು ಬಲಿದಿನ ಕುಟುಂಬನೇ ಮಲ್ಲ ಸಾಧಕ ವಂಶ ಪಂಡಲ ತಪ್ಪ ಒಂದು ಇನ್ನು ಯಕ್ಷಗಾನ ಕ್ಷೇತ್ರದ ಮಲ್ಲ ಸಾಧಕ ಒಂಜಿ ಭಾಗವತರಾದ ಪುನಂಚಿತನ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ರ್ ಮೇರೆಗೆ ಸಂಬಂಧಿ ಅವು ಎಂಚ ಸಂಬಂಧ ಈರೆ ಬಂಡರೆ ಸಚ್ಚೊಣ್ಣೆ ಇಂಕ್ಲು ಸಚ್ಚೊಣ್ಣೆ ಲೆಪ್ಪುನಿ ಸೊ ಸತೀಶ್ ಅಣ್ಣೆ ಎನ್ನ ಪಪ್ಪನ ಲೆಪ್ಪೇರು ಪಟ್ಲದಾರನ್ ಲೆಪ್ಪೇರು ಸತೀಶ್ ಅಣ್ಣೆ ಲೆಪ್ಪೇರು ಸಚ್ಚಣ್ಣೆ ಸೊ ಎನ್ನ ಪಪ್ಪನ ಅಣ್ಣನ ಕಾಸಣ್ಣನ ಮಗೆಯಾರ್ ಇರಿಗದ ಲೈಟ್ ಆಸಕ್ತಿ ಇದಲ್ಲ ಬತ್ತಿಜಿ ದೇವಂಡ ಆರ್ನ ಮೇರ ಮಾಬಲ್ ಚಿಟ್ರಲ್ಲ ಯಕ್ಷಗಾನದ ಒಂಜಿ ಮೇಳಲ್ ನಡಪಾದಿನಾರು ಬೇತೆ ಹಿಮ್ಮೇಳವಾದಕ್ಕೆಲ್ಲ ಅಂದು ಆಸಕ್ತಿ ಇತ್ತೆ ಸಚ್ಚೊಣ್ಣೆ ಇಟ್ಟು ಇತ್ತನ ಇರ್ದೆ ಎಂಕ್ಲಿಗೆ ಮಾತಾಡಗಳ ಆಸಕ್ತಿ ಉಂಡು ಇತ್ತು ಎಂಕ್ಲು ಆಟಕ್ಕೆ ಮಾತ ಪೋದು ತೂಪ ಐಕು ತುಂಬ ಆಸಕ್ತಿ ಇದ್ದಾನೆ ಎಂಕ್ಲಿಗ್ಲ ಸರಿ ಈರ್ನ ಈ ಕ್ಷೇತ್ರ ಬತ್ತಿನ ತಪ್ಪಲೆ ಹುಬ್ಳಿಡ್ ಇರಗೆ ಬಹುಶಃ ಈ ಮೋಕೆ ಪುಟ್ಟು ಅಂದ್ ಯಾನ್ ಜಸ್ಟ್ ಸ್ಕೂಲ್ ಮುಗಿತೇನೆ ಇರೋದು ಬುಕ್ಕ ಫಸ್ಟ್ ಪಿ ಯು ಸೇರಿದುಪ್ಪನಾಗ ಸ್ಟಾರ್ಟ್ ಆಯ್ನಿ ಎಂದು ಅಂಡ್ PUC ಪುರಮಲ್ತಾರೆ ಯಾನ್ ಹುಬ್ಳಿಡ್ ಪುಟ್ಟದಿನಿ ಬುಕ್ಕ ಇಂಜಿನಿಯರಿಂಗ್ ಮುಟ್ಟಲ್ಲ ಹುಬ್ಳಿಡ್ ಇತ್ತೇನೆ ಇಂಜಿನಿಯರಿಂಗ್ ಆದ ಜಾಬ್ ತಿಕ್ಕನೆ ಇರೋದು ಬುಕ್ಕ ಬ್ಯಾಂಗ್ಳೂರಿಗೆ ಶಿಫ್ಟ್ ಆಯ್ನಿ ಇಂಜಿನಿಯರಿಂಗ್ ವೈಟ್ ಮಾಡ್ತಾರೆ ಇಂಜಿಗಿ ಆಟೋಮೊಬೈಲ್ ಇಂಜಿನಿಯರಿಂಗ್ ಅಂತಾನೆ BVB ಕಾಲೇಜ್ ಆಫ್ ಇಂಜಿನಿಯರಿಂಗ್ ಬೈಕ್ ರೇಸಿಂಗ್ ವನ್ನ ಜೋಕ್ಲಿಗೆ ಅತಂದ ಜವನರಿಗೆ ಖುಷಿ ಆದುಪ್ಪರೆ ಅಂಡ್ ಆ ಜೋಕಲ್ನ ಜವನರ್ನ ಇಲ್ಲದ ಕಲಿಗೆ ವಿಶೇಷವಾದ ಅಪ್ಪೆ ಮಗೆ ಬೈಕ್ ಬುಡ್ಪಿನೊಂಡೆನೆ ಪೋಡಿಗೆ ನವಲ ಬೈಕ್ ರೇಸ್ ಮಲ್ಪೆವನ್ನ ಖಂಡಿತವಾದ್ಲ ಅಕಲ್ನ ಜೀವ ಅವರ ತಿಗಲೆ ಬತ್ತು ಕುಲ್ಲುಂಡು ಇರಿಗೆ ಎಂಚತ್ತನ್ ಬುಡಿಯರ ಅಂದೆ ಪೂರ ಎಂಕ್ಲ ಸ್ಟಾರ್ಟಿಂಗ್ ಇಂಚ ಬೈಕ್ ರೇಸ್ ಮತ್ತು ಮನ್ಫೆಂದ್ ಪನ್ನಾಗ ಇಲ್ಲಡ್ಲ ಸಪೋರ್ಟ್ ಇಜ್ಜಾಂಡು ದಯಪನ್ನ ಅಕ್ಲೆಗ್ಲ ಕ್ಲಿಯರ್ ಅದು ಗೊತ್ತಿಜ್ಜಾಂಡು
ರೇಸಿಂಗ್ ಪನ್ನ ಇಂಚಿನ ದಾದ ಮನ್ಫ ಇಂಕ್ಲು ಅಂತ ಮಾತ ಅಂಡ್ ಅಕ್ಲೆಗಳ ಯಾನ್ ಏತ್ಲ ವೀಡಿಯೋಸ್ ತೋಜ ಅದು ಬುಕ್ ಅಕ್ಲೆಗಳ ಕಾಂಪಿಟೇಷನ್ಸ್ಗೆ ಎತ್ತೊಂದು ಪೋತೋಜ ಇಂಕ್ಲ ಎಂಚಿನ ಸೇಫ್ಟಿ ಮೆಷರ್ಸ್ ಮತ್ತು ಎತ್ತೊಂದು ಬಂದಂಡದು ಬುಕ್ ರೇಸಿಂಗ್ ಪನ್ನ ನಮ್ಮ ರೋಡ್ ಎಂಚ ಬುಡಪ ಅವು ಅಂಚ ಉಪ್ಪುಜಿ ಆಕ್ಚುಲ್ ರೇಸಿಂಗ್ ಮತ್ತನ ಏತ್ಲ ಪ್ರೊಫೆಷನಲ್ ಅದು ಉಪ್ಪುಂಡು ಇಂಕ್ಲೆಗ್ ಒಂಜಿ ಕ್ಲೋಸ್ಡ್ ಸರ್ಕ್ಯೂಟ್ ಉಪ್ಪುಂಡು ಇಂಕ್ಲು ಓಲ್ ಕಾಂಪಿಟೇಷನ್ ಮನ್ಪ ಸೊ ಅವು ತೋಜ ಏನಿರ್ದ ಬುಕ್ ಪಪ್ಪನ ಪರ್ಸೆಪ್ಷನ್ ಅಂತ ಚೇಂಜ್ ಅಂಟ್ ಓಕೆ ಮಲ್ಲ ಇಜ್ಜಿ ಸಪೋರ್ಟ್ ಮನ್ಪಗ ಅಂದಂಡದು ಐರ್ದ ಬುಕ್ ಪ್ರತಿಯೊಂಜಿ ರೇಸ್ ಓಲ್ಡ್ ಅವಾರ್ಡ್ ಇಂಡಿಯಾಡ್ ಅವಾರ್ಡ್ ಅಬ್ರಾಡೆಡ್ ಅವಾರ್ಡ್ ಪಪ್ಪ ಎನ್ನೊಟ್ಟಿಗೆ ಬರ್ಪೇರು ಮಮ್ಮಿಗೆ ಇತ್ತೆಲ್ಲ ಅಂತ ಪೋಡಿಗೆ ಉಂಡು ಅಂಡ್ ಸಪೋರ್ಟ್ ಫುಲ್ ಫ್ಯಾಮಿಲಿ ಅಣ್ಣಿ ಮಮ್ಮಿ ಡ್ಯಾಡಿ ಮಾತೇನೆಲ್ಲ ಸಪೋರ್ಟ್ ಉಂಟು ಈರ್ನ ಸಾಧನೆ ಒಡೆಮುಟ್ಟೆ ಆಯ್ತದ ನಾವು ಈರ್ನ ಬಡೆ ಬತ್ತಂಡೆ ಹೆಂಗೆ ತೆರೀಲಿಕ್ಕೆ ಒಂದು ಐನು ಬೇತೆ ಬೇತೆ ದೇಶಗಳಿಗೆ ಹೋಗ್ತಾರೆ ಭಾರತವನ್ನು ಪ್ರತಿನಿಧಿಸವನ್ ಬಂಡ ಮಲ್ಲ ಪೆರ್ಮೆದ ಸಂಗತಿ ನೆತ್ತಬೇಕು ಇಟ್ಕೊಂಡು 2018 ಎಂಕ್ ಒಂದು ಆಪರ್ಚುನಿಟಿ ಬತ್ತನಿ ಇಂಡಿಯನ್ ರಿಪ್ರೆಸೆಂಟ್ ಮಂತದ ಏಷ್ಯನ್ ಚಾಂಪಿಯನ್ಶಿಪ್ ಬಿಡಾರೆ ಸೊ ಅವು ಜಪಾನ್ ಇಂಡೋನೇಷಿಯಾ ಥೈಲ್ಯಾಂಡ್ ಬುಕ್ ಆಸ್ಟ್ರೇಲಿಯಾ ಟೋಟಲ್ 6 ರೌಂಡ್ಸ್ 4 ಕಂಟ್ರಿ ದಾಂಡ್ ಇಂಡಿಯಾಡ್ಲ ಒಂಜಿ ರೌಂಡ್ ಅಂದ್ ಸೊ ಆಜಿ ಕಂಟ್ರೀಸ್ 5 ಕಂಟ್ರೀಸ್ ಆಜಿ ರೌಂಡ್ ಮನ್ಫೇರ್ ಏಷ್ಯನ್ ಚಾಂಪಿಯನ್ಶಿಪ್ ಸೊ ಯಾನ್ ಫಸ್ಟ್ ಇಂಡಿಯನ್ ಟು ಸ್ಕೋರ್ ಪಾಯಿಂಟ್ಸ್ ಇನ್ ದ ಏಷ್ಯನ್ ಚಾಂಪಿಯನ್ಶಿಪ್ ಸೊ ನೆತ್ ದುಂಬು ಇಂಡಿಯರ್ ದೇರ್ಲ ಏಷ್ಯನ್ ಚಾಂಪಿಯನ್ಶಿಪ್ ಬುಡ್ದು ಪಾಯಿಂಟ್ ಸ್ಕೋರ್ ಮಂತಿಜೇರು ಸೊ ಯಾನ್ ಫಸ್ಟ್ ಇಂಡಿಯನ್ ಸೊ ಇರಗಂಜ್ ಮಲ್ಲ ಅಭಿನಂದನೆಯನ್ನು ನಮ್ಮ ವೀಕ್ಷಕರನ್ನ ಪರವಾದ ಕೊರೊಂದಿಲ್ಲ ಅನುಭವ ಎಂಚತ್ತೆ ಅನುಭವ ಎಡ್ಡೆ ಎತ್ತುಂಡು ಅಂಡ್ ಫಾರಿನ್ ಕಂಟ್ರೀಸ್ ಅಕ್ಲು 5 ಇಜಿನ 6 ಇಯರ್ಸ್ ಕಾಂಪಿಟೇಷನ್ಸ್ ಸ್ಟಾರ್ಟ್ ಮನ್ಫೇರ್ ಎಂಕ್ಲೆಗ್ ಮೆಚೂರಿಟಿ ಬತ್ತದು ಎಂಕ್ಲೆಗ್ ಒಂಜಿ ಎಕ್ಸ್ಪೋಜರ್ ತಿಕ್ಕನಾಗ ಎಂಕ್ಲೆಗ್ 17-18 ಇಯರ್ಸ್ ಐನಾಜ್ ವರ್ಷಕ್ಕೂ ಸ್ಪರ್ಧೆಗೆ ಜಪಡ ಇರೋನ್ ಅಲ್ಪ ಲೈಸೆನ್ಸ್ ಕೊರ್ಪೇರೆ ಅನುಮತಿ ಕೊರ್ಪೇರೆ ಇಜ್ಜಿ ಆಕ್ಚುಲಿ ರೇಸಿಂಗ್ ಮನ್ಪೋಡು ಅಂಡ ನಮ್ಮ ಡ್ರೈವಿಂಗ್ ಲೈಸೆನ್ಸ್ ಉಪ್ಪೋಡು ಒಂದೆಚ್ಚಿ ಡ್ರೈವಿಂಗ್ ಲೈಸೆನ್ಸ್ ಉಪ್ಪುನಿ ನಂಗೆ ರೋಡ್ ಉಡ್ಬಿಡಾರೆ ಎಂಕ್ಲೆಗ್ ರೇಸಿಂಗ್ ಒಂಜಿ ಸಪರೇಟ್ ಲೈಸೆನ್ಸ್ ಉಪ್ಪುಂಡು ಒಂಜಿ ಫೆಡರೇಷನ್ ಉಪ್ಪುಂಡು ಸೊ ಅಕ್ಕಲ್ ಎಂಕ್ಲೆಗ್ ಲೈಸೆನ್ಸ್ ಕೊರ್ಪೇರ್ ಕಾಂಪಿಟ್ ಮನ್ಪೇರ್ ರೇಸಿಂಗ್ ಲೈಸೆನ್ಸ್ ಸೊ ಬೇತೆ ಕಂಟ್ರೀಸ್ ಸ್ಪೆಷಲಿ ಸ್ಪೇನ್ ಬುಕ್ಕ ಯುರೋಪಿಯನ್ ಕಂಟ್ರೀಸ್ ಮಾತ ಅಟ್ ದ ಏಜ್ ಆಫ್ 4 ಅಕ್ಕಲ್ ಕಾಂಪಿಟೇಷನ್ಸ್ಗೆ ಅಕ್ಲೇನ ಜೋಕ್ಲೇನ್ ಮತ್ತು ಪಾಡ್ವೇರ್ ಸೊ ಅಕ್ಲು ಒಂಜಿ 17-18 ಮಾತ ಬಂದಾಗ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಆಲ್ರೆಡಿ ಉಪ್ಪೇರ್ ಅಂಡ್ ಎಂಕ್ಲಿಗೆ ಎಕ್ಸ್ಪೋಜರ್ ತಿಕ್ಕುನೇ 17-18 ಇಯರ್ಸ್ ಸೊ ಎಂಕ್ಲೆನ ಏಜ್ ಫ್ಯಾಕ್ಟರ್ ಬುಕ್ ಅಕ್ಲೇನ ಏಜ್ ಫ್ಯಾಕ್ಟರ್ ಮಲ್ಲ ಡಿಫ್ರೆನ್ಸ್ ಬರ್ಕೊಂಡು ಇದು ಯಾನ್ ನಂಜಿ ಕುತೂಹಲ ಅತನ ಆಸಕ್ತಿ ಪ್ರಶ್ನೆದಾದ ಅಂದ್ಕೊಂಡ ನಮ್ಮ ಭಾರತದ ರಸ್ತೆಗಳಿಲ್ಲ ಬೇತೆ ದೇಶದ ರಸ್ತೆಗಳಿಲ್ಲ ಮಸ್ತ್ ವ್ಯತ್ಯಾಸ ಉಂಟು ಯಾನ್ ತೂತಿನಲ್ಲ ಅತ್ತ ನನ್ನ ಮಸ್ತಿನ ಪಂದಿನ ನೆಟ್ ಟ್ರ್ಯಾಕ್ ಇಡ್ದಲ್ಲ ಅಂಜಿನ ವ್ಯತ್ಯಾಸ ಉಂಡ ಟ್ರ್ಯಾಕ್ ಇಡ್ಲ ಮಲ್ಲ ವ್ಯತ್ಯಾಸ ಉಂಡು ಪನ್ನ ಎಂಕ್ಲೆನ ಇನ್ಫ್ರಾಸ್ಟ್ರಕ್ಚರ್ ಉಪ್ಪುನಿ ಮೂಜೆ ಸಿಟಿ ಇಟ್ಟು ಚೆನ್ನೈ ಕೊಯಂಬತ್ತೂರು ಬುಕ್ಕ ಡೆಲ್ಲಿಡು ಬುಕ್ಕ ಕೆಲವು ಟ್ರ್ಯಾಕ್ಸ್ ಉಂಡು ಬ್ಯಾಂಗ್ಳೂರು ಮತ್ತು ಅಂಡ್ ಅವು ಎಲ್ಲಿಯ ರೇಸಿಂಗ್ ಟ್ರ್ಯಾಕ್ಸ್ ಪನ್ನ ಆಕ್ಚುಯಲ್ ಕಾಂಪಿಟೇಷನ್ಸ್ ಆಪುಜೈಟ್ ಸೊ ಇಂಚನೆ ಕಂಪೇರ್ ಮಂತನ ಫಾರಿನ್ ಕಂಟ್ರೀಸ್ ಏತಲ ಸರ್ಕ್ಯೂಟ್ಸ್ ಉಂಡು ಏತಲ ಟ್ರ್ಯಾಕ್ಸ್ ಉಂಡು ಸೊ ಅಕ್ಲೆಗ್ ಐತ ರೀಚ್ ಎಡ್ಡೆಪ್ಪುಂಡು ಐತ ಅವೈಲಬಿಲಿಟಿ ಎಡ್ಡೆಪ್ಪುಂಡು ಐತ ಎಂಕ್ ಯಾನ್ ಸ್ಟಾರ್ಟ್ ಮಂತನಿ ಹುಬ್ಳಿಡ್ ಉಪ್ಪುನಾಗ ಸೊ ಎಂಕ್ ಚೆನ್ನೈ ಆಲ್ಮೋಸ್ಟ್ 800 ಕಿಲೋಮೀಟರ್ಸ್ ಆವಂದಿತ್ತು ಸೊ ಎವ್ರಿ ವೀಕೆಂಡ್ ಯಾನ್ ಚೆನ್ನೈ ಟ್ರಾವೆಲ್ ಮಂತದ್ದು ಪ್ರಾಕ್ಟೀಸ್ ಮಂತದ್ದು ಪಿರ ಬರ್ಪುಂಡು ಪೋದ್ ಬರೋಂದಿತ್ತು ಬಸ್ ಇದೆ ಅಲ್ಪ ಎಂಚ ತರಬೇತಿ ಕೊರ್ಪಿನ ಮನೆ ಬಂಗದ ತರಬೇತಿ ಒಂತೆ ಬಂಗನೆ ದಯಪ ನಾವು ನಮ್ಮ ತೂವಿನ ಲೆಕ್ಕ ಇಜ್ಜಿ ತೂನಾಗ ಬೈಕ್ ಕುಲ್ಲುದು ಬುಡ್ಪುನಿಂದ ಹಾಕೊಂಡು ಅಂಡ್ ಆಕ್ಚುಲ್ ರೇಸಿಂಗ್ ಪನ್ನ ಐಟಿ ನಮ್ಮ ಫಿಸಿಕಲಿ ಎತ್ಲ ಫಿಟ್ ಆದುಪ್ಪೋಡು ಮೆಂಟಲ್ ಇಲ್ಲ ಎತ್ಲ ಫಿಟ್ನೆಸ್ ಬೋಡು ದಯಪನ ಆ ಸ್ಪೀಡ್ ಆ ಫಾಸ್ಟ್ ಮೆಷಿನ್ ಕಂಟ್ರೋಲ್ ಮಾಡ್ಪೋಡು ಅಂಡ ಮೆಂಟಲಿ ಎತ್ಲ ಸ್ಟ್ರಾಂಗ್ ಉಪ್ಪೋಡು ಬೊಕ್ಕ ಒಂಜಿ ರೇಸ್ಡ್ ಕಮ್ಮಿಡ್ ಆಲ್ಮೋಸ್ಟ್ 1.2 ಕಿಲೋ ವೆಯ್ಟ್ ಲಾಸ್ ಆಪಣ ಒಂಜಿ ರೇಸ್ ವೀಕೆಂಡ್ 1.2 ಕಿಲೋ ಮುಟ್ಟ ವೆಯ್ಟ್ ಲಾಸ್ ಆಪುಂಡು ಸೊ ಫಿಸಿಕಲಿ ಇಲ್ಲ ಏತ್ಲ ಟ್ಯಾಕ್ಸಿಂಗ್ ಉಪ್ಪುಂಡು ದೆಪನ ಇಂಕಲ್ ಆ ಲೆದರ್ದ ಸೂಟ್ ಪಾಡ್ದುಪ್ಪ ಸೊ ಏತ್ಲ ಸ್ವೆಟ್ ಲಾಪುಂಡು ಇರು ಎಲ್ಲೆಡೆ ಇಂಚಿನ ಸಾಹಸ ಮಲ್ಪಡೊಂದು ಯೋಚನೆ ಮಲ್ತಿತ್ತಾರ ಅತ್ತ ದಾದ ಜೀವನ ಎಂಚಿನ ಅವಡು ಅಂತಿತ್ತಾರೆ ಸುರು ಎಲ್ಲೆಡೆ ಪೈಲಟ್ ಅವಡು ಒಂದಿತ್ತೆ ಮಲ್ಲೇಜಿ ಬಾನೋಡು ಬೋಜಲ್ಲರಿರ್ತಾರೆ ರಸ್ತೆ ಸೊ ಪೈಲಟ್ ಅವಡು ಒಂದಿತ್ತೆ ಬುಕ್ಕ ಮಲ್ಲ ಏನಾಗ ಚೇಂಜ್ ಅಂಡ್ ಬುಕ್ಕ ಮೋಟರ್ ಸೈಕಲ್ದ ಮಿತ್ ಇಂಟ್ರೆಸ್ಟ್ ಸ್ಟಾರ್ಟ್ ಪೈಲಟ್ ಅಂಚನೆ ಬರಿದಾರ ನನ್ನೆಲ್ಲ ಮನಸ್ಸುಂಡೆ ನನ್ನೆಲ್ಲ ಮನಸ್ಸುಂಡು ಅಂಡ್ ಇತ್ತೆ ಓಡಿತ್ತೆ ಮೋಟರ್ ಸೈಕಲ್ ರೇಸಿಂಗ್ ಡೇ ಫರ್ದರ್ ಕರಿಯರ್ ಪರ್ಸ್ಯೂ ಮನ್ಪುಗ ಅನ್ಪಂಡದು ಈ ಫಾರ್ಮ್ಯುಲಾ 1 ಆಗಲ್ಲ ಒಂದೇಕ್ಲ ದಾಲ ವ್ಯತ್ಯಾಸ ಮಲ್ಲ ಡಿಫರೆನ್ಸ್ ಇಜ್ಜಿ ಎಂಕ್ಲೆನ ಆಪನ 2 ವೀಲ್ಸ್ ಅಕ್ಲೆನ ಆಪನ 4 ವೀಲ್ಸ್ ಫಾರ್ಮ್ಯುಲಾ 1
ನೆಕ್ಕದಲ್ಲ ಒಂಜಿ ಕಡೆ ತರಬೇತಿ ಬೋಡು ತಿನ್ಪಿನ ತೆನಸಿಡ್ ಫುಡ್ ಒಂದು ಮನ್ಪನಮ್ಮ ಐತಲ್ಲ ಡಯಟಿಂಗ್ ಅಂಚದಲ್ಲ ಉಂಡು ಫುಡ್ ಡಯಟಿಂಗ್ ಭಾರಿ ಇಂಪಾರ್ಟೆಂಟ್ ಐದು ಜಾಸ್ತಿ ಇಂಪಾರ್ಟೆಂಟ್ ಎಂಕ್ಲನ ಫಿಸಿಕಲ್ ಫಿಟ್ನೆಸ್ ಎಂಕ್ಲು ಫಿಸಿಕಲಿ ಎಕ್ಸ್ಟ್ರೀಮ್ಲಿ ಫಿಟ್ ಅದು ಪೋಡು ವರ್ಕೌಟ್ ಪೂರ ಡೈಲಿ ಮಲ್ಪು ವರ್ಕೌಟ್ ಪೂರ ಆಲ್ಮೋಸ್ಟ್ 365 ಡೇಸ್ ಆನ್ ಉಪ್ಪೋಡು ಬೊಕ್ಕ ಇನ್ ಟರ್ಮ್ಸ್ ಆಫ್ ಫುಡ್ ಎಂಕ್ಲನ ಕಾಂಪಿಟೇಷನ್ ದ ಸೀಸನ್ ಉಪ್ಪನಾಗ ಅಬ್ಸಲ್ಯೂಟ್ಲಿ ನೋ ಶುಗರ್ ಬೊಕ್ಕ ದಾಲ ಜಂಕ್ ಇಜನ ಕ್ರಿಸ್ಪಿ ಮಾತ ಅಂಚಿನ ಮಾತದ ಪೂರ ಅವಾಯ್ಡ್ ಮನ್ಫ ಅಂಡ್ ಇಂಟರ್ನ್ಯಾಷನಲ್ ಕಾಂಪಿಟೇಷನ್ಸ್ ಪೋನಾಗ ಅಲ್ಪದ ಫುಡ್ ಎಂಕಲ್ ಅಡಾಪ್ಟ್ ಆವಡಪುಂಡು ಸೊ ಅವು ಒಂಜಿ ಅಲ್ಪದ ಫುಡ್ ಪಂಡ ಅಲ್ಪದ ತಿನ್ಪಿನೇಕ್ ಉನಿಪಿನೇಕ್ ನಮ್ಮ ಒಂದ ನೋಡಾಪುಂಡು ಅಂಚಿನ ಅಲ್ಪದ ವಾತಾವರಣ ಎತ್ತೋ ದೇಶಲು ಐಸ್ದಂಚ ಚಳಿ ಉಪ್ಪುಂಡು ಅಂದೆ ಒಂಜಿ ಟೆಂಪರೇಚರ್ ಕೆಲವು ಎಂಕಲ್ ಆಸ್ಟ್ರೇಲಿಯಾ ಟ್ರಾವೆಲ್ ಮಂತಪ್ಪನಾಗ ಆಲ್ಮೋಸ್ಟ್ ಮೈನಸ್ ಸಬ್ 0 ಡಿಗ್ರೀಸ್ ಮಟ್ಟ ಇತ್ತಂಡು ಎಂಕಲ್ ಮುಲ್ಪ ಚೆನ್ನೈಡ್ ಕಾಂಪೀಟ್ ಮನ್ಪನಾಗ 38-40 ಡಿಗ್ರೀಸ್ ಉಪ್ಪುಂಡು ಮಲ್ಲ ವ್ಯತ್ಯಾಸ ಏನಿಲ್ಲ ಕಡ ನಿಕಲಿಗೆ ಬಂಗ ಆಪುಜ ಎಂಕ್ಲಿಗೆ ಬಂಗ ಆಪುಂಡು ಅಂಡ ಎಂಕಲ್ 3-4 ಡೇಸ್ ಪ್ರಯೋರ್ ದ ಇವೆಂಟ್ ಎಂಕಲ್ ಆಡೆ ಪೋಪ ಆ ಪರ್ಟಿಕ್ಯುಲರ್ ಕಂಟ್ರಿಗೆ ಪೋಪ ಸೆಟ್ ಆಪುಂಡು ಬುಕ್ಕ ಐರ್ದು ಮಿತ್ತೆ ಎಂಕಲ್ ಫಿಟ್ನೆಸ್ ಟ್ರೈನಿಂಗ್ ಮನ್ಪುನಾಗಲ್ಲ ಬೇತೆ ಬೇತೆ ಕ್ಲೈಮ್ಯಾಟಿಕ್ ಸಿಚುವೇಶನ್ಸ್ಗೆ ಟ್ರೈನ್ ಮನ್ಪ ದಯಪನ್ನ ಫಾರ್ ಎಕ್ಸಾಂಪಲ್ ಒಂಜಿ ವಾರ ಚೆನ್ನೈ ಹಿಡಿತದ ಆಯ್ತಾ ನೆಕ್ಸ್ಟ್ ವೀಕೆಂಡ್ ಎಂಕ್ಲಿಗೆ ಆಸ್ಟ್ರೇಲಿಯಾ ಹಿಡಿತಾನೆ ಸೊ ಆ ಕ್ಲೈಮ್ಯಾಟಿಕ್ ಚೇಂಜ್ ಇತ್ತನ್ರಿ ಬುಕ್ಕ ಸ್ಲೀಪ್ ಅವರ್ಸ್ಲ ಡಿಫ್ರೆಂಟ್ ಇತ್ತನ್ ಸೊ ಎಂಕ್ಲನ ಫಿಟ್ನೆಸ್ ಟ್ರೈನಿಂಗ್ ಐನ್ ಸಾರ್ಟ್ ಔಟ್ ಮಂತನ್ ಎಕಡೆ ಬಂಡರ್ ಸೇಫ್ಟಿ ಮೆಜರ್ಸ್ ಅವು ವಾರ ಐತಿ ಖಾಲಿ ಹೆಲ್ಮೆಟ್ ಖಂಡಿತ ಅಲ್ಲ ಒಲ್ಲಯ ಒಂದು ಸೇಫ್ಟಿ ಮೆಜರ್ಸ್ ಪ್ಯಾಡ್ ಅಂಜದಲ್ಲ ಉಂಡೆ ಅಂದ್ ಎಂಕ್ಲನ ಹೆಡ್ ಟು ಟೋ ಫುಲ್ ಪ್ರೊಟೆಕ್ಷನ್ ಉಪ್ಪುಂಡು ಸೊ ಬೇಸಿಕ್ಲಿ ಹೆಲ್ಮೆಟ್ ಉಪ್ಪುಂಡು ಬುಕ್ಕ ಒಂಜಿ 1 ಪೀಸ್ ಲೆದರ್ ಸೂಟ್ ಒಂದು ಬರ್ಪುಂಡು ಸೊ ನಮ್ಮ ಪ್ರತಿಯೊಂಜಿ ಜಾಯಿಂಟ್ಗ್ ಪ್ಯಾಡಿಂಗ್ ಉಪ್ಪುಂಡು ಒಂಜಿ ಸೂಟ್ ದ ಲೆಕ್ಕ ಬಾಡೋನಾರ ಬುಕ್ಕ ಚೆಸ್ಟ್ಗ್ಲ ಬ್ಯಾಕ್ಗ್ಲ ಒಂಜಿ ಪ್ರೊಟೆಕ್ಟರ್ ಉಪ್ಪುಂಡು ಬುಕ್ಕ ಶೂಸ್ ಉಪ್ಪುಂಡು ಆಲ್ಮೋಸ್ಟ್ ಶಿನ್ ಲೆಂತ್ ದಾತ್ ಬುಕ್ಕ ಮಾತ ಜಾಯಿಂಟ್ಸ್ ನೀ ಹಿಪ್ ಬ್ಯಾಕ್ ಮಾತ ಅಡಿಷನಲ್ ಪ್ರೊಟೆಕ್ಷನ್ಸ್ ಉಪ್ಪುಂಡು ಅವು ಮೋಸ್ಟ್ಲಿ ಮೇಡ್ ಆಫ್ ಲೆದರ್ ಇತ್ತೆ ನಿಕುಲು ಕ್ರಾಸ್ ಕಂಟ್ರಿ ಇಚ್ಚ ಬರ ಉಪ್ಪುನಾಗ ಐಟ್ ರೂಟ್ ತಪ್ಪುನದಲ್ಲ ಸಾಧ್ಯತೆ ಉಂಡ ಪಿರಡು ಪನ್ಪಿರಂದ್ ರೂಟ್ ತಪ್ಪುನ ಏತ್ಲ ಸಾಧ್ಯತೆ ಉಪ್ಪುಂಡು ದಯಪನ ಎಂಕ್ಲು ಒಂಜಿ ರೋಡ್ ಬುಕ್ ಒಂದು ಕೊರ್ಪೇರ್ ಐಟ್ ಈತ್ ಡಿಸ್ಟೆನ್ಸ್ ಈತ್ ಟರ್ನ್ ಮನ್ಪೋಡು ನೇವಿಗೇಟ್ ಮನ್ಪೋಡು ಒಂದು ಉಪ್ಪುಂಡು ಸೊ ಆ ರೋಡ್ ಬುಕ್ ದ ಮಿತ್ ಎಂಕ್ಲು ಅಂಡರ್ಸ್ಟ್ಯಾಂಡ್ ಮಂತೊಂದು ಆ ರ್ಯಾಲಿನ ಕಂಪ್ಲೀಟ್ ಮನ್ಪುಂಡು ಸೊ ನೇವಿಗೇಷನ್ ಎರರ್ ಆಪುನ ಏತ್ಲ ಚಾನ್ಸಸ್ ಉಪ್ಪುಂಡು ಇರೆ ಬಾರಿ ಸವಾಲು ಆಯ್ನ ಒಂದು ಯಾನ್ 2019 ಡೆಸರ್ಟ್ ಸ್ಟಾಮ್ ಒಂದೊಂಜಿ ರ್ಯಾಲಿ ಬಿಡ್ದಿತ್ತೆ ಅವು ವರ್ಲ್ಡ್ಸ್ ಟಾಪ್ 10 ಟಫೆಸ್ಟ್ ರ್ಯಾಲಿ ಬರ್ಪುಂಡು ಅವು ತಾರ್ ಡೆಸರ್ಟ್ ಸ್ಟಾಮ್ ರ್ಯಾಲಿ ಸೊ ಟಾಪ್ 10 ವರ್ಲ್ಡ್ಸ್ ಟಫೆಸ್ಟ್ ರ್ಯಾಲಿ ಬರ್ಪುಂಡು ಅವು 2019 ಮೇಡ್ ದನ್ನು ಆರ್ಗನೈಸ್ ಆದಿತ್ತು ಸೊ ಆಲ್ಮೋಸ್ಟ್ 2100 ಕಿಲೋಮೀಟರ್ಸ್ ದ ರ್ಯಾಲಿ ಅಕ್ರಾಸ್ 5 ಡೇಸ್ ಬಟ್ ಅವಳು ಟೆಂಪರೇಚರ್ ಆಲ್ಮೋಸ್ಟ್ 48 to 50 ಡಿಗ್ರೀಸ್ ಮಟ್ಟ ಬಂದಿತ್ತು ಸೊ ಎನ್ನ ಫಸ್ಟ್ ಟೈಮ್ ಓವರ್ಂಡಲ್ಲ ಡೆಸರ್ಟೆಡ್ ಏನು ಕಾಂಪೀಟ್ ಮಾಡ್ಪನಿ ಬುಕ್ ಏನು ಐಕ್ ತುಂಬ ರ್ಯಾಲೀಸ್ ಬಿಡ್ತಿದ್ದಾಂಡ್ ಸೊ ಅವನ್ನ ಫಸ್ಟ್ ರ್ಯಾಲಿ ಆದಿತ್ತು ಬುಕ್ ಡೆಸರ್ಟೆಡ್ ಬಿಡೋಡ್ ಆದಿತ್ತು ಸೊ ಅವು ಒಂಜಿ ಮೋಸ್ಟ್ ಮೆಮೊರೇಬಲ್ ಸ್ಟಾಮ್ಸ್ ಉಪ್ಪುಂಡು ಎಂಕ್ಲನ ಕಾಂಡೆ ಕೆಲವು ಸ್ಟೇಜ್ ಸ್ಟಾರ್ಟ್ ಮಾತ ಕಾಂಡೆ 6 o'clock ಮಾತ ಉಪ್ಪುಂಡು ಅಪ್ಪಗ ಸ್ಟಾಮ್ ಇತ್ತದು ಎಂಕ್ಲನ ವಿಸಿಬಿಲಿಟಿ ಅಬ್ಸಲ್ಯೂಟ್ಲಿ ಝೀರೋ ಉಪ್ಪುಂಡು ಒಂಜಿ 5 ಮೀಟರ್ಡ್ ಐಕ್ದಾಲೆ ಎಂಕ್ಲನ್ ಜಾಸ್ತಿ ನೇವಿಗೇಷನ್ ದ ಮಿತ್ ಟ್ರಸ್ಟ್ ಮಂತದೆ ಪೋಪುಂಡು ಸೊ ಅವ್ಳು ಹಾರ್ಡ್ಲಿ ಒಂಜಿ 10-15 ಮೀಟರ್ಸ್ ವಿಸಿಬಿಲಿಟಿ ಉಪ್ಪುಂಡು ಅದೇ ಕೆಲವು ಕಡೆ ಮಸ್ತ್ ಈ ಮಂಜು ಒಂದು ಮನ್ಪ ಅವು ಪ್ರಯತ್ನ ಅವು ಕಾಂಪಿಟೇಷನ್ಸ್ ಏನು ಬಿಡ್ತೀಚಿ ನನ್ನಲ್ಲಿ ಅವು ಹಿಮಾಲಯ ಮಾತಾಕೊಂಡು ರೇಟ್ ದ ಹಿಮಾಲಯ ಅಂದ್ ಸೊ ಅಂಚನ ಕಾಂಪಿಟೇಷನ್ಸ್ ಬಿಡ್ತೀಚಿ ಈ ವರ್ಷ ಬಿಡರ್ ಇತ್ತು ಅಂಡ್ ಕೊರೋನಾದ ಇವೆಂಟ್ಸ್ ಕ್ಯಾನ್ಸಲ್ ಆತನು ಈತ್ ಎಲ್ಲಿಯ ಪ್ರೊವೈಡೆ ಈತ್ ಹಿರೇ ಕೊಂಡರಂಜ ಐನಾಜಿ ದೇಶ ಹೋದ ಅಲ್ಪ ಭಾರತನ ಪ್ರತಿನಿಧಿಸರ್ ದಾದಾಪುಂಡು ಈ ಯಶಸ್ಸು ಇರದ ಎಂಚ ವ್ಯಾಖ್ಯಾನ ಅಲ್ಪ ಯಶಸ್ಸು ಅವು ಪನ್ನ ಮಲ್ಲ ಅಚೀವ್ಮೆಂಟ್ ದ ಲೆಕ್ಕ ತೂಪು ಜಾನ್ ದಪ್ಪನ್ನ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಕಾಂಪೀಟ್ ಮನ್ಪೋಡು ಎನ್ನ ಟಾರ್ಗೆಟ್ ಇತ್ತೆ ಏಷ್ಯನ್ ಪೆಸಿಫಿಕ್ ಕಾಂಪೀಟ್ ಮಂತದನಿ ಸೊ ಮಲ್ಲ ಅಚೀವ್ಮೆಂಟ್ ನಂಡದು ತೂಪುನ ಲೆಕ್ಕ ಇಜ್ಜಿ ದಪ್ಪನ್ನ ಎನ್ನ ಟಾರ್ಗೆಟ್ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಉಪ್ಪುನೆ ಮೋಸ್ಟ್ಲಿ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಕಾಂಪೀಟ್ ಮಂತನೇ ಇರ್ದಕ್ಕೆ ಒಂಜಿ ಅಚೀವ್ಮೆಂಟ್ ಅನ್ಪನೋಲಿ ವಾ ರೀತಿದ ತಯಾರಿ ದಿನಕ್ಕೆ 7 ಗಂಟೆ ಮಲ್ಪಾರಿ
ತಯಾರಿ ಇನ್ ಟರ್ಮ್ಸ್ ಆಫ್ ಫಿಟ್ನೆಸ್ ದಿನಾಲ ಆಲ್ಮೋಸ್ಟ್ ಒಂಜಿ ಗಂಟೆದು ಒಂಜರ ಗಂಟೆ ಕಾಣೆ ಮಲ್ಪುರ ಬೈಯಾಗ ಅವು ಡಿಪೆಂಡ್ಸ್ ಎಂಕ್ಲೆನ ವರ್ಕ್ ಸ್ಕೆಡ್ಯೂಲ್ ಮತ್ತೆ ಎಂಚ ಒಪ್ಪುಂಡು ಐತ ಮಿತ್ತು ಒಂಜರ ಗಂಟೆ ಫಿಟ್ನೆಸ್ ಹೋಗ್ಕೊಂಡು ಬೊಕ್ಕ ಎಂಕ್ಲೆನ ಪ್ರಾಕ್ಟೀಸ್ ಸೆಷನ್ಸ್ ಆತ ರೆಗ್ಯುಲರ್ ಆದ ಮನ್ಪುಜ ಅದೇಪ ನಾವು ಏತ್ಲ ಎಕ್ಸ್ಪೆನ್ಸಿವ್ ಆಪುಂಡು ಸೊ ಐಕ್ ಮೋಸ್ಟ್ಲಿ ಒನ್ಸ್ ಇನ್ ಅ ವೀಕ್ ಇಜಿನ ರಡ್ಮೂಜಿ ತಿಂಗೊಳ್ಡ ರಡ್ಮೂಜಿ ಸರ್ತಿ ಮಿನಿ ಅಂಚ ಮಿನಿಮಮ್ ಪ್ರಾಕ್ಟೀಸ್ ಸೆಷನ್ಸ್ ಸೊ ಮೋಸ್ಟ್ಲಿ ಮೆಂಟಲ್ ಟ್ರೈನಿಂಗ್ ಫಿಟ್ನೆಸ್ ಬುಕ್ಕ ಫ್ಲೆಕ್ಸಿಬಿಲಿಟಿ ಅಂಚಿನ ಮತ್ತು ಟ್ರೈನಿಂಗ್ ಮನ್ಪ ಡೇ ಟು ಡೇ ಈ ಒಂಜಿ ಈರ್ನ ಕ್ಷೇತ್ರ ಒಂತೆ ಪಿರಿಯ ಬನ್ನ ಎಕ್ಸ್ಪೆನ್ಸಿವ್ ನಮ್ಮ ಬನ್ಪ ನೆಕ್ದಲ್ಲ ಸರ್ಕಾರದಲ್ಲ ಬರೋದು 2016 ರೆಕಗ್ನೈಸ್ ಮಂತೇರು ಮೋಟರ್ ಸ್ಪೋರ್ಟ್ಸ್ ಒಂಜಿ ಸ್ಪೋರ್ಟ್ ನಂಡದು ಐಕ್ ದುಂಬು ಎಂಟರ್ಟೈನ್ಮೆಂಟ್ ಅದು ಒಂದು ಕನ್ಸಿಡರ್ ಮಂತೇರು ಇತ್ತೆ ಲಾಸ್ಟ್ ಇಯರ್ ರೆಕಗ್ನೈಸ್ ಮಂತದ್ದು ಗ್ರೂಪ್ ಸಿ ಗೌರ್ಮೆಂಟ್ ಜಾಬ್ಸ್ ಇಲ್ಲ ಅಲಾಟ್ ಮಂತೊಂದುಲ್ಲೇರು ಅಂಡ್ ಅವು ಇನ್ ಲೈಫ್ ಬರೋಡಾತೆ ಅಲಾಟ್ ಮಂತದೇರು ಪನ್ನ ಬಿಲ್ ಪಾಸ್ ಆತಂಡು ಅಂಡ್ ಅವು ಜಾಬ್ಸ್ ಇನ್ನ ನನ್ನಲ್ಲ ಲೈಫ್ ಬರೋಡಾತೆ ಬುಕ್ಕ ಐರ್ದು ಬಿಡ್ದು ಫೈನಾನ್ಷಿಯಲಿ ಗೌರ್ಮೆಂಟ್ ಇರ್ತದೆ ಅಲ್ಲ ಸಪೋರ್ಟ್ ಬರೋದಿಜ್ಜಿ ಫೆಡರೇಷನ್ ಬುಕ್ಕ ಬೇತೆ ಆರ್ಗನೈಸರ್ಸ್ ಮತ್ತೆ ಟ್ರೈ ಮಂತೊಂದುಲ್ಲೇರು ಇರಗೀತೆ ಮನೆ ಸ್ವಂತ ಕಾಸನ್ನ ಮಲ್ತಂದಲ್ಲ ರೇರಂಡಲ್ಲ ಸಪೋರ್ಟ್ ಇಂಕ್ ಅರೌಂಡ್ ಒಂಜಿ 7-8 ಬ್ರಾಂಚ್ಗೆ ಎಂಡೋರ್ಸ್ ಮಂತೊಂದುಲ್ಲೆ ಬ್ರ್ಯಾಂಡ್ ಅಂಬಾಸಡರ್ ಅದುಲ್ಲೆ ಸೊ ಅಕ್ಲೇನ ಸ್ಪಾನ್ಸರ್ಶಿಪ್ ಒಪ್ಪುಂಡು ಅಂದು ಮಾತ ಸ್ಪಾನ್ಸರ್ಸ್ನ ಅಂದು ಬುಕ್ಕ ಟೀಮ್ ಸ್ಪಾನ್ಸರ್ ಮನ್ಫೇರ್ ಬೇಸ್ಡ್ ಎಂಕ್ಲೇನ ರೈಡಿಂಗ್ ಕೆಪಾಸಿಟಿ ಬುಕ್ ಏತ್ ಸ್ಕಿಲ್ ಟ್ಯಾಲೆಂಟ್ಫುಲ್ ಇಲ್ಲ ಐತ ಪ್ರೀವಿಯಸ್ ಇಯರ್ ದ ರೆಕಾರ್ಡ್ಸ್ ಮತ್ತು ತೂದು ಹಿಸ್ಟ್ರಿ ತೂದು ಎಂಕ್ಲಿಗೆ ಏನೋ ರೈಡ್ಸ್ ಆಫರ್ ಮನ್ಫೇರ್ ಸೊ ಅವು ಒಂಜಿ ಆಪರ್ಚುನಿಟಿ ಉಪ್ಪುಂಡು ಇರಿಗೆ ಒಂದೇ ತಮಗೆ ಸುರೂಟ್ ಎಂಚ ಗೊತ್ತೆ ನೇರಡಲ್ಲ ಪಂಡದ ಪೋಯಿನೇ ಸುರೂಟು ಯಾನ್ ಕಾಲೇಜ್ ಪೋಯರ್ ನಂಡದು ಪಪ್ಪ ಬೈಕ್ ದೆತ್ತು ಕೊಡ್ತಿತ್ತೇರು ಯಾನಪ್ಪಾಗ IIT ಕ್ಲಾಸಸ್ ಪೋಂದಿತ್ತೆ ಸೊ ಬೈಕ್ ದೆತ್ತು ಕೊಡ್ದು ಒಂಜಿ ಗರಾಜಿಗೆ ಪೋದಿತ್ತೆ ಒಂಜಿ ಬೇಲೆ ಎಂಚಿನ ನೋಡು ನಂಡದು ಆ ಗರಾಜ್ ಸಕ್ಲು ರೇಸಿಂಗ್ ಮಂತೊಂದಿತ್ತೇರು ಆಫ್ ರೋಡ್ ರೇಸಿಂಗ್ ಮಂತೊಂದಿತ್ತೇರು ಸೊ ಅಕ್ಲ ಅಂಚ ಎನ್ನ ಇಂಟ್ರೆಸ್ಟ್ ಮಾತ ತೂದು ಅಕ್ಲ ಪಂಡೇರು ಇಲ್ಲ ಬತ್ತ ಜಾಯ್ನ್ ಅಲ್ಲ ತೂಲ ಒಂಜಿಂದು ಬೊಕ ಅಂಚ ಪೋದು ಅಕ್ಲ ಏನನ್ನ ಕಾಂಪಿಟೇಷನ್ಸ್ಗೆ ಎತ್ತೊಂದು ಪೋಯ್ರು ಅಂಚ ಯಾನ್ ಫಸ್ಟ್ 2013-14 ಒಂಜರ ವರ್ಷ ಆಫ್ ರೋಡ್ ಮಂತೊಂದಿತ್ತೆ ಅವು ಆಯ್ನೇರ್ದು ಬುಕ್ಕ ಕೆಲವು ಫೇಸ್ಬುಕ್ ಮತ್ತು ಫೋಟೋಸ್ ರೋಡ್ ಉಡ್ಬಿಡ್ಪುನ ಪನ ಸರ್ಕ್ಯೂಟ್ ಉಡ್ಬಿಡ್ಪುನ ಮಾತ ಬೊಕ ಇಂಕೊಂಜಿ ಕ್ಯೂರಿಯಾಸಿಟಿ ಬರ್ತನೆ ಮೇಕಲ್ ಎಂಚ ಅಂಚ ಮಂತೊಂದುಲ್ಲೇರು ಪನ ಈಗ ದುಂಬು ತೂದಿಜ್ಜಾಂಡಿ ಅನ್ನು ಅಂಚ ಬುಕ್ ಅಕ್ಲೆಗೆ ಕಾಂಟ್ಯಾಕ್ಟ್ ಮಂತದ್ದು ಅಕ್ಲೇನ ಅಕಾಡೆಮಿ ಅಟೆಂಡ್ ಆಯ್ ಕೊಯಂಬತ್ತೂರು ಬುಕ್ ಅಲ್ಪರ್ದು ಸ್ಟಾರ್ಟ್ ಆಯ್ತು ಬಹುಶಃ ಹೆಚ್ಚು ಜನ ಈ ಕ್ಷೇತ್ರ ಇಜ್ಜರಂದೇನು ಕಮ್ಮಿ ಇತ್ತೆ ಇಡೀ ಇಂಡಿಯಾಡು ತೂಯಿನ ಮೇ ಬಿ ಒಂಜಿ 3,000-4,000 ಪೀಪಲ್ ಉಪ್ಪೋಡು ನಾನು ನೆಟ್ಟು ಭವಿಷ್ಯ ಮಸ್ತ್ ಉಂಡು ಕಾಪಣ ಭವಿಷ್ಯ ಇತ್ತೆ ಮಲ್ಲಗಿಜ್ಜಿ ಇತ್ತೆ ಒಂಜಿ 3-4 ಇಯರ್ಸ್ಗೆ ಇಂಕ ಎಂಚಿನ ಉಂಡು ನಂಡದು ಇಂಕ ಕ್ಲಾರಿಟಿ ಉಂಡು ಐದು ಬುಕ್ಕದಾದ ನಂಡದು ಇಜ್ಜಿ ದಾಪನ ಇಂಕ್ಲೆನ ಸ್ಪೋರ್ಟ್ ಇತ್ತೆ ಗ್ರೋ ಆವೊಂದುಂಡಾತೆ ಸೊ ಅಂಚ ಭವಿಷ್ಯ ನಂಡದು ಬಜಿ ಮೋಟರ್ ಸ್ಪೋರ್ಟ್ ನಂಡದು ತೂಯರ್ ಆಪುಜಿ ನಮ್ಮ ಸೈಡ್ ಬೈ ಸೈಡ್ ಕರಿಯರ್ಲ ಮಂತೊಂದು ಪೋಡು ಈ ರೆಕಾರ್ಡ್ ಬಂದರೆ ಈಗ ತರಬೇತಿ ಕೊರಡು ದಂಡ ಒಂಜ ಚೆನ್ನೈ ಕೊಯಂಬತ್ತೂರು ರೀಜನ್ ಡೆಲ್ಲಿ ಪೋಡು ಮುಲ್ಪನದಲ್ಲ ಪ್ರಯತ್ನ ಒಂದು ಕರ್ನಾಟಕದಲ್ಲ ಇತ್ತೆ ಬ್ಯಾಂಗ್ಳೂರು ಬುಕ್ ತೆಲಂಗಾಣಡು ಒಂಜೊಂಜಿ ಟ್ರ್ಯಾಕ್ ಮಂತೊಂದುಲ್ಲೇರು ಬುಕ್ ಬ್ಯಾಂಗ್ಳೂರ್ ಇತ್ತೆ ಸದ್ಯಕ್ಕೆ ಒಂಜಿ ಎಲ್ಲಿಯ ಟ್ರ್ಯಾಕ್ ಉಂಡು ಸೊ ಟ್ರೈನಿಂಗ್ ಮಾತ ಅವ್ಲ ಕೊರರ್ ಹಾಕೊಂಡು ಇಂಚಿ ಸೌತ್ ದಕ್ಲೆಗ್ ಬುಕ್ ಮಿಡ್ಲ್ ಈಸ್ಟ್ ದಕ್ಲೆ ಮಾತ ಅವ್ಳು ಟ್ರೈನಿಂಗ್ ಕೊರ್ಪ ಅಂಡ್ ಆಕ್ಚುಲ್ ಕಾಂಪಿಟಿಷನ್ಸ್ ಆಪುನಿ ಕೊಯಂಬತ್ತೂರು ಚೆನ್ನೈ ಇಜ್ಜಿನ ಡೆಲ್ಲಿಡೆ ಮತ್ತೆ ಒಂದು ಏತ್ ಬಂಡಲ್ಲ ಸಾಹಸನೇ ನಿಜ ಅದು ಸಾಹಸ ಕ್ರೀಡೆಯಿಂದ ನಮ್ಮ ಹೆಚ್ಚಿನ ಕುಲ್ತೂಪಿನ ಈರ್ದಲ್ಲ ಬೂರ್ದು ದಲ್ಲ ಪೆಟ್ಟ ತಿನ್ನದಲ್ಲ ಅಂಚದಲ್ಲ ಪೆಟ್ಟು ಏತ್ಲ ಆಪುಂಡು ಇತ್ತದ ಎಂಕ್ಲೆನ ಸೇಫ್ಟಿ ಗೇರ್ಸ್ ಬತ್ತದು ಎಡ್ಡೆ ಮೆಷರ್ಸ್ ಡೆವಲಪ್ ಮಂತದ್ದು ರಿಸರ್ಚ್ ಮಂತದ್ದು ಡೆವಲಪ್ ಮಂತದ್ದು ಸೊ ವಾಯನೇರ್ದ ಅದು ಇಂಜುರೀಸ್ ಕಮ್ಮಿ ಅಂಡ್ ಕಾಂಪೀಟ್ ಮನ್ಪೇರ ಸ್ಟಾರ್ಟ್ ಮಂತದ್ದು ಪುನಗ ಮಾತ ಏತ್ಲ ಇಂಜುರೀಸ್ ಆತನು ದೇವ್ರನ್ನ ದಯಟ್ ಮಲ್ಲ ಇಂಜುರಿಡ್ ಸೆಟ್ ಬ್ಯಾಕ್ ದ ಲೆಕ್ಕದಲ್ಲ ಆತೇಜಿ ಅಂಡ್ ಇಂಜುರೀಸ್ ಏತ್ಲ ಆತನು ರಾತ್ರಿಗೆ ಬರೋಪುಂಡೆ ರೈಡ್ ಅಂದು ಉಪ್ಪುಂಡು ಕೆಲವು ಕಾಂಪಿಟೇಷನ್ಸ್ ನೈಟ್ ರೇಸ್ ದ ಲೆಕ್ಕಲ್ಲಿ ಉಪ್ಪುಂಡು ಕಂಟಿನ್ಯೂಸ್ ಉಪ್ಪುಜಿ ನೈಟ್ ಇವೆಂಟ್ ಉಂದೆ ಪನ ಈವ್ನಿಂಗ್ ಸ್ಟಾರ್ಟ್ ಮಂತದ್ದು ಓವರ್ ನೈಟ್ ಉಪ್ಪುಂಡು ಬುಕ್ ಕ್ರಾಸ್ ಕಂಟ್ರಿ ರ್ಯಾಲೀಸ್ ನೈಟ್ ಸ್ಟೇಜ್ ಉಂದೆ ಉಪ್ಪುಂಡು ಸೊ ಕೆಲವು ಈವ್ನಿಂಗ್ ಸ್ಟಾರ್ಟ್ ಅದು ಓವರ್ ನೈಟ್ಲ ಉಪ್ಪುಂಡು ಇತ್ತೆ ಪಗೆಲ್ಡೆ ಆವಡ ರಾತ್ರಿ ಆಡ ಬಡನ ಗೈಟ ಉಂತನದಲ್ಲ ಸಂಡ ರನ್ನಿಂಗ್ ಡೇ ಅಂಚ ಇತ್ತೆ ಕೆಲವು ಸ್ಟೇಜ್ ಬತ್ತದು ಇತ್ತೆ ಡೆಸರ್ಟ್ ಸ್ಟಾಂಪ್ ಪಂಡೆತ ಅವು ಆಲ್ಮೋಸ್ಟ್ 200 ಕಿಲೋಮೀಟರ್ಸ್ ಸ್ಟೇಜ್ ಸೊ 3.5 hours
ಕಂಟಿನ್ಯೂ ಬುಡೋಡಾಪುಂಡು ಸೊ ಎಂಕ್ಲೆನ ಇಂಟರ್ನ್ಯಾಷನಲ್ ಬರ್ತದೆ ದಕಾರ್ ರ್ಯಾಲಿ ಬುಕ್ ಅಬುದಾಬಿ ಡೆಸರ್ಟ್ ಚಾಲೆಂಜ್ ಮತ್ತು ಒಪ್ಪುಂಡು ಐಟ್ ಮಲ್ಲ ಮಲ್ಲ ಸ್ಟೇಜಸ್ ಉಪ್ಪುಂಡು ಸೊ ಐಟ್ ಎಂಕ್ಲೆನ ಸಪ್ಲಿಮೆಂಟರಿ ಬ್ಯಾಗ್ಡ್ ನೀರು ಬುಕ್ ಅಂತ ಮಾತು ಒಪ್ಪುಂಡು ಸೊ ಪೈಪ್ ಇದಾಗಿ ಬರ್ಪುಂಡು ಬ್ಲೇಡ್ ಅಡೆ ಪರ್ದು ಪೋಲಿ ರನ್ನಿಂಗ್ ಅಡೆ ಇರ್ನಿತ್ತೆ ಸಾಧನೆ ತೂದು ಸುರುಟು ಬುರ್ಚಿ ಬಂದು ಪರ್ಲೆ ಇವ್ರನ್ನ ಅಪ್ಪೆಮ್ಮೆ ಇತ್ತೆ ಇಂಜಿನ ಬರೋದಿಲ್ಲ ಇತ್ತೆ ಪೋಡಿಗೊಂಡು ಅಂಡ್ ಇತ್ತೆ ಜತ್ತದಾತನ ಅಂಚ ಫುಲ್ ಸಪೋರ್ಟ್ ಉಳ್ಳೇರು ಇತ್ತೆ ಹೊಸ ಜವಣಿರು ಸುಮಾರು ಜನ ಈ ಕಾರ್ಯಕ್ರಮ ತುಯ್ಬೇಕು ಮಸ್ತ್ ಜನಕ್ಕೆ ಆಸೆ ಅವು ನಾನು ಬೈಕ್ ಉಡ್ಪೆ ವೀಲಿಂಗ್ ಮಲ್ಪ ಅಂಚಲ್ ಹಿಂಗೆ ರೇಸಿಂಗ್ ದಾಗ ಆಪುಜಿಂದ ಅಕಲೇದಾದ ಅಂತ ಫಸ್ಟ್ ಒಂಜಿ ಎಂಚಿನ ಅಂದನ್ನ ರೋಡ್ ವೀಲಿಂಗ್ ಖಂಡಿತವಾದ್ಲ ಏರ್ಲ ಮಲ್ಪೋಚ ಪನ್ನಿ ಕುಸಲ್ಗೆ ವೀಲಿಂಗ್ ಮಲ್ಪೋಚಿ ದಾದಿದ್ ಮಲ್ಪೋಚಿ ಮನ್ಪುನ ಇತ್ತನಲ್ಲ ಐಕೊಂಜಿ ಆಕ್ಚುಲಿ ಪ್ಲೇಸ್ ಒಂದು ಉಪ್ಪುಂಡು ಇತ್ತ ನಿಕ್ಲೆಗ್ ಎರೆಗಂಡ್ಲ ರೇಸಿಂಗ್ ಒಂದು ಇಂಟ್ರೆಸ್ಟ್ ಇತ್ತನ ಏತ್ಲ ಅಕಾಡೆಮೀಸ್ ಉಂಡು ಅವ್ಲು ಪೋದು ಸೇಫ್ ಎನ್ವಿರಾನ್ಮೆಂಟ್ ಅಂಡರ್ ಸೇಫ್ ಐಸ್ ಯುನೋ ಟ್ರೈನಿಂಗ್ ಎಡ್ಡೆ ಟ್ರೈನಿಂಗ್ ದಿತ್ತೊಂದು ಸೇಫ್ಟಿ ಗೇರ್ಸ್ ಮತ್ತು ಪಾಡೊಂದು ಮನ್ಪನವು ಎಡ್ಡೆ ರೋಡ್ ಈಸ್ ನಾಟ್ ಅ ಪ್ಲೇಸ್ ಟು ರೇಸ್ ಆರ್ ಡೂ ಎನಿಥಿಂಗ್ ಇಪ್ಪ ನಾ ಟ್ಯಾಲೆಂಟ್ ಇತ್ತನಂಡ ಐಕ್ ಪ್ಲಾಟ್ಫಾರ್ಮ್ ಉಂಡು ಅವ್ಲು ಬತ್ತ ತೋಜ ಅವ್ಲು ಇಜಿನ ಏರಿಯಾಗೆ ತೊಂದರೆ ಆಪುಂಡು ಅಕಲೆಗೆ ಮಾತ್ರ ಮತ್ತೆ ಏರ ಪಾಪದಾಗೆಲ್ಲ ತೊಂದರೆ ಅಂತ ಸೊ ರೋಡ್ ಏಪಲ ಸೇಫ್ ಆದ್ಬಿಟ್ಟು ಎಂಕೆಲ್ಲ ಕಾಂಪೀಟ್ ಮನ್ಪುನ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಬುಡ್ಪುನ ರೈಡರ್ಸ್ ಅನ್ನು ರೋಡ್ ಒಂಜಿ ಸ್ಕೂಟರ್ಡ್ ಇಜ್ಜಿನ ಒಂಜಿ ಬೇಸಿಕ್ ಕಾರ್ ಡೆ ಪೋಪುನ ಮಲ್ಲ ಮಲ್ಲ ಫ್ಯಾನ್ಸಿ ಬೈಕ್ಸ್ ಇಜ್ಜಿನ ಫಾಸ್ಟ್ ಬುಡ್ಪುನ ಮೆಂಟಾಲಿಟಿ ಉಪ್ಪುಜಿ ದಪ್ಪನ ರೋಡ್ ಈಸ್ ನಾಟ್ ರೋಡ್ ನಮ್ಗೆ ಒಂಜಿ ಜಾಗ ಬುಕ್ ಒಂಜಿ ಜಾಗ ಪೋಯರ ನಂಗೆ ಕಾಂಪೀಟ್ ಮನ್ಪೆರತ್ತು ಕಾಂಪೀಟ್ ಮನ್ಪೆರ್ ಇತ್ತನ ಸರ್ಕ್ಯೂಟ್ಸ್ ಉಂಡು ಟ್ರ್ಯಾಕ್ಸ್ ಉಂಡು ಅಕಾಡೆಮೀಸ್ ಉಂಡು ಆಡೆ ಪೋಲಿ ಇರೇ ಬಾರಿ ಖುಷಿ ಕೊಡ್ತೀನಿ ಅಂಜಿ ಜಾಗು ಅತ್ತಂದಂಡ ಕಾಂಪಿಟೇಷನು ಕಾಂಪಿಟೇಷನ್ 2020 ಇಡಿತ್ತೆ ಮೊರಾಣಿ ರಡ್ ವೀಕೆಂಡ್ ದುಂಬಾಯ್ನು ಡಿಸೆಂಬರ್ 10th ಇಲ್ಲ ಡಿಸೆಂಬರ್ 17th ರಡ್ ವೀಕೆಂಡ್ ಕಾಂಪಿಟೇಷನ್ ಇತ್ತಂಡು ಸೊ ಎಂಕಲ್ ರೇಸ್ ಕಾನ್ಸೆಪ್ಟ್ಸ್ ಮೋಟರ್ ಸ್ಪೋರ್ಟ್ ಅಂದದು ಎಂಕ್ಲೇನ ಒಂಜಿ ಪ್ರೈವೇಟ್ ಟೀಮ್ ಹಿಡ್ದು ಪೋದು ಪಾರ್ಟಿಸಿಪೇಟ್ ಮಾಡ್ತಾನೆ ಸೊ ಎಂಕ್ಲೇನ ಕಾಂಪಿಟೇಟರ್ಸ್ ಮಾತ ಬತ್ತದು TVS ಅಂಚಿನ ಮಾತ ಮಲ್ಲ ಮಲ್ಲ ಫ್ಯಾಕ್ಟ್ರಿ ಟೀಮ್ಸ್ ಅಕ್ಲು 35 ವರ್ಷದ್ದು ಕಾಂಪೀಟ್ ಮಾಡ್ತಂದ್ರೆ ಸೊ ಎಂಕಲ್ ಹೊಸ ಟೀಮ್ ಅದು ಹೊಸ ಕ್ಯಾಟಗರಿ ಅದು ಬಜೆಟ್ ಎಂಕ್ಲೇನ ಕನ್ಸ್ಟ್ರೆಂಟ್ ಇತ್ತಂಡು ಸೊ ಎಂಕಲ್ ಐಟ್ ಪೋದು ಆಲ್ಮೋಸ್ಟ್ 8 races 5 race ವಿನ್ ಆಯ ಸೊ ಚಾಂಪಿಯನ್ಶಿಪ್ ಎಲ್ಲ ಎಡ್ಡೆ ಕ್ಲೋಸ್ ಫೈಟ್ ಇತ್ತೇನೆ ಎಂಕ್ಲೆಗೆ ಒಂಜಿ ಟೆಕ್ನಿಕಲ್ ಫೇಲ್ಯೂರ್ ಅದು ಚಾಂಪಿಯನ್ಶಿಪ್ ಓವರ್ ಆಲ್ ಚಾಂಪಿಯನ್ಶಿಪ್ ಗೆಲ್ಪೇರ್ ಆತಿಜಿ ಬಟ್ ಒಂಜಿ ಮಲ್ಲ ಅಚೀವ್ಮೆಂಟ್ ದ ಲೆಕ್ಕ ದಯಪನ ಎಂಕ್ಲು 3 ಜನತ ಟೀಮ್ ಬತ್ತದ ಎಂಕ್ಲೆನ ಎಂಚಿನ ಕೆಪಾಬಿಲಿಟಿ ನನ್ನದು ಪ್ರೂವ್ ಅಂತ ಸೊ ಒನ್ ಆಫ್ ದ ಮೋಸ್ಟ್ ಅಚೀವೇಬಲ್ ಪ್ರಾಜೆಕ್ಟ್ ಅವು ಎಲ್ಲಿ ಅಪ್ನ ಬಹುಶಃ ಟಿವಿಡ ಅಥವಾ ಕಂಪ್ಯೂಟರ್ಡ ಅವಲ ತಗೊಂತಾರೆ ಮೊಬೈಲ್ಡ ಇತ್ತೀರ ಅಂದ್ರೆ ಟುಲ್ಲರ್ ಫೀಲ್ಡ್ ಡೆವಲರ್ ಕಾಂಪಿಟೇಟರ್ ಅದುಲ್ಲರ್ ಎಂಚಾಪು ಎಡ್ಡೆ ಕೊಸ್ಸಿ ಹಾಕೊಂಡು ದಪ್ಪನ ಎಲ್ಲಿ ಅಪ್ಪನಾಗೇನ ಫ್ರೆಂಡ್ಸ್ ನಕ್ಲೆ ಮಾತ್ರ ತೋಜ ಒಂದಿತ್ತು ಎಂಕಲು ಮಾಲ್ಗೆ ಮಾತ ಪೋಯಿನ ಇಟ್ಟು ಫ್ಯಾನ್ಸಿ ಬೈಕ್ಸ್ ಮಾತ ಒಪ್ಪುಂಡು ಒಂದು ಮಾತ ತೂದು ಅಕ್ಲಿಗೆ ತೋಜ ಒಂದಿತ್ತು ಎಂದು ಮಾತ ಏತ ಎಡ್ಡೆ ಅಪ್ಪುಂಡು ಒಂದಂಡದು ಈತ ಏತೋ ದಿಕ್ಕಡಿ ಎಂಕ್ಲೆನ ಫೋಟೋಸ್ ಎಂಕ್ಲೆನ ಪೋಸ್ಟರ್ಸ್ ಮಾತ ತೂನಾಗ ಅಕ್ಲೆಗ್ಲ ಕೊಸ್ಸಿ ಹಾಕೊಂಡು ಎಂಕ್ಲ ಕೊಸ್ಸಿ ಹಾಕೊಂಡು ಸೊ ಒಂಜಿ ಎಡ್ಡೆ ಸರಿ ಪೊಸತ್ತು ಕಲ್ಪನಕುಲು ವಾ ರೀತಿ ತಯಾರಾವಡು ಇಂಚ ಆವಡು ನನ್ನ ಮನಸ್ಸಿತ್ತಿನಕುಲು ನಮ್ಮ ಈಗ ಪಂಪ ಅರ್ಪಣ ಮನ ಡೆಡಿಕೇಶನ್ ಬಹುಶಃ ಖಂಡಿತವಾದ್ಲ ಬೋಡು ಅಂದೆ ಸೊ ಸ್ಟಾರ್ಟ್ ಮನ್ಪೆರೆ ಏಜ್ 4 years ಸ್ಟಾರ್ಟ್ ಮನ್ಪೊಲಿ ಕಾಂಪೀಟ್ ಮನ್ಪೆರೆ ಬೊಕ್ಕ ಅಪರ್ ಏಜ್ ಲಿಮಿಟ್ ದಾಲೇಜ್ ಆಲ್ಮೋಸ್ಟ್ 50-60 ಇತ್ತನೆಲ್ಲ ಕಾಂಪೀಟ್ ಮನ್ಪೊಲಿ ಆರೋಗ್ಯ ಆಂಡ್ ಫಿಟ್ ಇತ್ತನ ಆಂಡ್ ಸೊ ಪ್ರಿಪ್ರೇಷನ್ ಮನ್ಪೊರೆ ಇತ್ತನ ಫಸ್ಟ್ ಥಿಂಗ್ ಓವನ್ಲ ಒಂಜಿ ಅಕಾಡೆಮಿ ಕನ್ಸಲ್ಟ್ ಮಂತದ್ದು ಆ ಅಕಾಡೆಮಿ ಥ್ರೂ ಅಕ್ಲು ಟ್ರೈನಿಂಗ್ ದೆತ್ತೊನ್ನ ಅಕ್ಲೆಗ್ ಒಂಜಿ ಸರ್ಟಿಫಿಕೇಟ್ ಕೊರ್ಪೇರ್ ಅಕ್ಲು ಟ್ರೈನಿಂಗ್ ಅಟೆಂಡ್ ಮಂತದೇರು ನಂಡದು ಆ ಸರ್ಟಿಫಿಕೇಟ್ ಯೂಸ್ ಮಂತದ್ದು ಅಕ್ಲು ಫೆಡರೇಷನ್ ಇರ್ದು ರೇಸಿಂಗ್ ಲೈಸೆನ್ಸ್ ದೆತ್ತೊನ್ನೊಲಿ ಸೊ ರೇಸಿಂಗ್ ಲೈಸೆನ್ಸ್ ತಿಕ್ಕನ ಇರ್ದು ಬುಕ್ಕ ಅಕ್ಲೆಗ್ ಓವು ಕಾಂಪಿಟೇಷನ್ಸ್ ಉಪ್ಪುಂಡು ಸರ್ಟಿಫೈಡ್ ನ್ಯಾಷನಲ್ ಕಾಂಪಿಟೇಷನ್ಸ್ ಉಪ್ಪುಂಡು ಐಟ್ ಮಾತ ಪೋದು ಪಾರ್ಟಿಸಿಪೇಟ್ ಮನ್ಪೊಲಿ ಇಂದು ಒಂಜಿ ಸ್ಟ್ಯಾಂಡರ್ಡ್ ಪ್ರೊಸೀಜರ್ ರೇಸ್ ಮನ್ಪೊಡು ಅಂಡ ಸರಿ ಇರ್ನ ಕನ ಇಂಚಿನ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಕೆಂದೋಡು ಅವು ಖಂಡಿತ ಅದಲ್ಲ ಉಂಡು ಅವು ಇದು ಸದ್ಯ ಗೋವಾತೆ ಬೇತೆ ಬಿಟ್ಲದಲ್ಲ ಆಸಕ್ತಿ ಇದಲ್ಲ ಅಜ್ಜಿ ಬೇತೆ ಯಾನ್ ರನ್ನಿಂಗ್ ಇಡೋಲ್ಲ ಮ್ಯಾರಥಾನ್ಸ್ ಮಾತ ಮನ್ಫೆ ಮ್ಯಾರಥಾನ್ ಸೊ ಆಡಿಡಾಸ್ ಒಂದು ಕ್ರಾಸ್ ಕಂಟ್ರಿ ನಾವು ಮ್ಯಾರಥಾನ್ ಸರಿ ಸೊ ಆಡಿಡಾಸ್ ರನ್ನಿಂಗ್ ದ ಅಂಬಾಸಡರ್ ಆದುಲ್ಲೆ ಅಂದೆ ಬುಕ್ ಅವು ಬುಡ್ದು ಕ್ರಾಸ್ ಫಿಟ್ ಕಾಂಪಿಟೇಷನ್ಸ್ ಮನ್ಫ ಐಟ್ ಮ್ಯಾರಥಾನ್ ಯೂನಿವರ್ಸಿಟಿ ಪಾರ್ಟಿಸಿಪೇಟ್ ಯೂನಿವರ್ಸಿಟಿ ದ ಲೆಕ್ಕ ಆತು ಎಂಕಲ್ ಆಬ್ಸ್ಟಾಕಲ್ ಕೋರ್ಸ್ ರನ್ನಿಂಗ್ ಅಂದ್ ಬರ್ಪುಂಡು ಸರಿ ಬುಕ್ಕ ಬೇತೆ ಎಲ್ಲೆಲ್ಲಿ ಲೈಕ್ 10 kilometer ರನ್ 21 kilometers ಅಂಚೆ ಮಾತ ರನ್ಸ್ ಬರ್ಪುಂಡು ಹಾಫ್ ಮ್ಯಾರಥಾನ್ ದ ಲೆಕ್ಕ ಸೊ ಅವು ಪೂರ ಕಾಂಪಿಟೇಷನ್ಸ್ ಇಟ್ಲ ಪಾರ್ಟಿಸಿಪೇಟ್ ಮನ್ಪೆ ಅವು ಇನ್ ಅಡಿಷನ್ ಟು ದ್ಯಾಟ್
ಕ್ರಾಸ್ಫಿಟ್ ಇಡ್ಲ ಕಾಂಪಿಟೇಷನ್ ಮಾಡ್ತಾರೆ. ಸೊ ಕ್ರಾಸ್ಫಿಟ್ ಒಂಜಿ ವರ್ಲ್ಡ್ ವೈಡ್ ಕಾಂಪಿಟೇಷನ್ ಐಟ್ಲ ಪಾರ್ಟಿಸಿಪೇಟ್ ಮಾಡ್ತಾನೆ. ಬೇತದಲ್ಲ ಕ್ರಿಕೆಟ್ ಒಂದು ಐಟ್ ಇಂಟ್ರೆಸ್ಟ್ ಇತ್ತು, ವಾಲಿಬಾಲ್ ಅಡಿತೆ ಈ ಅಕೆರಿಗೆ ಬರೋದಲ್ಲ. ಈ ಕಾರ್ಯಕ್ರಮ ತೂಪಿನಂಚಿತ್ತಿನ ಈರ್ನಂಚಿತ್ತಿನ ಜವಣಿಯರು ಉಪ್ಪರೆ ಜೋಕುಲು ಉಪ್ಪರೆ ಅಥವಾ ಮಲ್ಲ ಅಕಲೇ ಉಪ್ಪರೆ ಈರ್ನ ಅಭಿಮಾನಲ್ಲ ಉಪ್ಪರೆ ಅಕಲೇ ದಾದ ಬಂಟ್ರೆ ಬೇಕು ಅವರು ಒಂಜೆಂಚಿನ ಪನೋಡುದನ್ನ ರೋಡ್ ಸೇಫ್ ಆದುಪ್ಲೇದ ಅಪ್ಪನ ನಿಕ್ಲಾತೆತ್ತು ಬೇತಕ್ಕಲು ಒಪ್ಪೇರು. ಬೊಕ್ಕ ಪೇರೆಂಟ್ಸ್ ಜಾಸ್ತಿ ಜನ ಎಂಕ್ಲೆಗ್ ಎನ್ನ ಟ್ರೈನಿಂಗ್ ಅಕಾಡೆಮಿಗೆ ಎತ್ಲ ಸ್ಟೂಡೆಂಟ್ಸ್ ಬರ್ಪೇರು ಪನ್ಪೇರು ಪೇರೆಂಟ್ಸ್ ಎಂಕ್ಲೆಗ್ ಸಪೋರ್ಟ್ ಮಂತೊಂದಿಜ್ಜೇರು ನಂಡದು. ಐತ ಬೇಸಿಕ್ ರೀಸನ್ ಎಂಚಿನದನ್ನ ಅಕ್ಲೆಗ್ ಗೊತ್ತಿಜ್ಜಿ ನಿಕ್ಕಲ್ ದಾತಪೋದು ಮಂತೊಂದುಲ್ಲರೊಂದು ಅಕ್ಲೆಗ್ ಎಕ್ಸ್ಪ್ಲೇನ್ ಮಂತನ್ನ ಅಕ್ಲೆ ಡೆಫಿನೆಟ್ಲಿ ನಿಕ್ಲೆಗ್ ಸಪೋರ್ಟ್ ಮನ್ಪೇರು. ಸೊ ದಪ್ಪನ ಸ್ಪೋರ್ಟ್ ಲೈಕ್ ಮೋಟರ್ ಸ್ಪೋರ್ಟ್ಗೆ ಮಾರಲ್ ಸಪೋರ್ಟ್ ಏತಲ ಇಂಪಾರ್ಟೆಂಟ್. ಸೊ ಎಂಚಿನಾಡಲ್ಲಿ ಒಂಜಿ ಡ್ರೀಮ್ ಇತ್ತನ ಈಗ ಎಫರ್ಟ್ಸ್ ಪಾಡ್ಲೆ ಡೆಫಿನೆಟ್ಲಿ ಅಚೀವ್ ಮಾಡ್ಕೊಳ್ಳಿ. ಸರಿ ಸೊಲ್ಮೇಲು ಹಾಕಿರಿಗೆ ನಮ್ಮ ಪನ್ಪಿನೈತೆ ಈ ದೇಶದ ಇನ್ನೊಂಚಿತ್ತಿನವ್ರು ಶ್ರೇಷ್ಠ ವಿಜ್ಞಾನಿಲ ಅಂದು ರಾಷ್ಟ್ರಪತಿಲ ಅಂದು ಡಾಕ್ಟರ್ ಅಬ್ದುಲ್ ಕಲಾಂ ಏಪಲ ಪನೊಂತೇರು ಕನ ಕಟ್ಟೋಡು ಎಂಚ ಬಂಡ ಜೆತ್ತದ ಅತ್ತಿಗೆ ಕಣ್ಣು ಬುಲಾದ ಕಟ್ಟು ನಂಚಿತ್ತಿನ ಕನ ಆ ಇನ್ನು ದಿನ ಕನ ನಿಜಾಪಿನ ಮಟ್ಟ ನಿದ್ರೆ ಮಲ್ಪಂದಿನ ಇಂಚಿನೊಂಡ ಆ ಚದಿ ಇತ್ತಿನಂದನ ಮಾತ್ರ ನರಮಾನಿ ಸಾಧಕೆ ಅದು ಬುಲೆವರ ಸಾಧ್ಯ ಉಂಡಿಗೆ ಇನ್ನು ಅಂಚಿತ್ತಿನ ಒಂಜಿ ಕನನು ಕಟ್ಟದೇರು ಬೈಕ್ ರೇಸಿಂಗ್ದ ಕ್ಷೇತ್ರವನ್ನು ಆಯ್ಕೆ ಮಲ್ತಿದ್ರೆ ಇಟ್ಲ ವಿಶ್ವ ಮಟ್ಟೋಡು ಗುರುತಿಸಾವಂದೇರು ನಮ್ಮ ದೇಶನ ಪ್ರತಿನಿಧಿ ಸಾಧನೆ ಅಂಚಿತ್ತಿನ ಅನಿಶ್ ಡಿ ಶೆಟ್ರು ನಮ್ಮೊಟ್ಟುಗುಲೇರ ಅರ್ನ ಉಡಲಗಂತದ ಒಂದು ಜಾತ ಪಾತ್ರ ನಮ್ಮದು ಮದೆ ಕಡಿದೇರು ಅರ್ನ ಭವಿಷ್ಯ ನನಲಾತ ಎತ್ತರಗೂ ಮುಟ್ಟರೆಂಡು ಆಯ್ನಾತ ಬೇಗ ವಿಶ್ವ ಚಾಂಪಿಯನ್ ಆವಡು ಪನ್ಪಿನ ಎಡ್ಡೆಪ್ಪನು ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂದುಲ್ಲ ಪರವಾದರಿಗೆ ಅರ್ಪಣೆ ಮಲ್ತೊಂದು ಇರಿಗೆ ಸೋಲ್ಮೇನ ಥ್ಯಾಂಕ್ ಯು. ಬಂದರೆ ಒಂದು ಇನಿತ ಚಾತುರ್ಪುದೆಗೆ ನನ್ನ ಕುಡಂಜಿ ಚಾತುರ್ಪುದ ಸಾಧಕರಲ್ಲಿ ಎತ್ತೊಂದು ಬರ್ತದೆ ನಿಕಲದು ಬದಿ ಕಡೆ ಪೊಲ ಮಲ್ತದಪ್ಪ ಕಾತೊಂದು ಪ್ಲೇ ಸೋಲ್ಮೇನ.